ಗುಡ್ ಮಾರ್ನಿಂಗ್. ಎಂಚಲ್ಲಾರು ಮಾತಾಡಲ್ಲ. ದೋಸೆ ಮಲ್ಪರ ಒಟ್ಟಿಗೆ ಅವಳಿಗೆ ನಮ್ಮ ಪಂಡೆ ಬಲ್ಲಿ ಹೆಲ್ಪ್ ಮಾಡ್ಲಿ ಅಂದು కొంచెం ಶುಂಠಿ ಪಡೋಡೆ ಚಲಿಕ್ ಲಾಯ್ಕ್ ನಾವು ಮಲ್ಕೊಡ ಬೆಚ್ಚ ಬೆಚ್ಚ ನೀರು ದೋಸೆ. ಇನ್ನೊಂಚೂರು ಗ್ಯಾಸ್ ಲೋ ಅದ ಲಾಸ್ಟ್ ಅದ. ಹಾಯ್ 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 ಶೌರ್ಯ ಹಾಯ್ ಮಂಪಲೆ ಮಾತಾಡಿಲ್ಲ. ಹಾಯ್ ಮಂಪಲೆ ಮಾತಾಡಿಲ್ಲ. ಹೌದು ಅಲ್ಲಿ ಮೊಬೈಲ್ ಮೊಬೈಲ್ ಹಾಯ್ ಎಪ್ಪಲೆ ಟಾಟಾ ದೋಸೆ ಇದೇ ಬೋರ್ಡ್ ದೋಸೆ ಇನ್ನು ಇಷ್ಟದ ದೋಸೆ ದೋಸೆ ಊನಿ ಚಪ್ಪ ದೋಸೆ ಹಾಯ್ ಹಾಯ್ ಜ್ಯೋತಿ ಪನ್ಪಿನಾರ್ ಹಾಯ್ ಪನ್ನೊಂದು ಹಾಯ್ ಗುಡ್ ಮಾರ್ನಿಂಗ್ ಎಂಚಲ್ಲಾರು ಚಾಂಡೆ ದಾದ ತಿಂಡರು ಚಾತಾಬಾಯಿ ದಾದ ಎತ್ತಂಡು ದೋಸೆ ಬಗೆ ದೋಸೆ ತಿನ್ನದೆ ಬಾ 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 ಏನು ಬಚ್ಚ వచ్చి ಖಂಡಿತ ಬದುಕೊಂಡು వచ్చాను ಅಜ್ಜ ಬರಬೇಕು ಚಾಕ ಅಜ್ಜ ಅಜ್ಜ ಉಂಡು ಅಜ್ಜ
ದೋಸೆ ದೋಸೆ ఓని బాబా గొప్పను గొప్పను ఉంచులే ಬೋರ್ಡು ಬನ್ನಿ ಬೋರ್ಡು ಒಂದು ದೋಸೆ ಕೊಡ್ಲಮ್ಮ ಪಲ್ಲೆ ದೋಸೆ ದೋಸೆ ಪಲ್ಲೆ ತಿರ್ರ ಬಟ್ಟದ ಮಾಡಿ ತುಳಸಿ ಇದು ಬಟ್ಟದ ಮೇಲೆ ಏನಾಡು ಒಂದು ಅಮ್ಮನ ಟೆಕ್ನಿಕ್ ರಡ್ ಕಾವಲಿ ಇದು ಮಲ್ಪುನ ಯಾನ್ ಫಸ್ಟ್ ಟೈಮ್ ಮಲ್ತುಂದೆ ರಡ್ ಕಾವಲಿ ಇದು ಇದನ್ನ ಒಂಜೇಟೆ ಇಂಕ್ ಬಂಗ ಅನಿಸ್ತ ಪ್ರಾಕ್ಟೀಸ್ ಮಲ್ತು ನೋಡತ್ತೆ ಏನೆಲ್ಲ ಮಲ್ಪೊಲಿ ನೆಟ್ಲಂಚೆ ಒಂಚೂರು ಏನು ಇಂಕ್ ಆವೊಂದು ಮಲ್ತಾರೆ ಎಕ್ಸ್ಪರ್ಟ್ ಆವನಿಲ್ಲ ಯಾನು ಚೂರು ಮಸ್ತ್ ಇಲ್ಲಡ್ ಪೂರ ಬಿನ್ನೇರ್ ಪೂರ ಇತ್ತ ನೀರ್ ದೋಸೆ ಏತ್ ಮಲ್ತನಲ್ಲಿ ಯಾವ್ಜಿ ತೆಲು ಬತ್ತೆ ಯಾವ ಬಂಜಾರ ಆಪಜಿ ಅದಾಗ ಒಂದು ಟೆಕ್ನಿಕ್ ಕೆಲಸ ಇಂಚ ರಡ್ ಕಾವಲಿ ದೋಸೆ ಯಾವತ್ತಮ್ಮ ಫ್ರೈಡ್ ಅನ್ನಕ್ ಬಕ್ಕನಾ ಫ್ರೈಡ್ ಅನ್ನಲ್ಲ ಪಪ್ಪ ನೀರೇ ಮಾಡ್ತೇವೆ ಪಪ್ಪಾಗ ಕ್ರಿಸ್ಪಿ ಅವ್ರಿಗೆ ನೀರ್ ದೋಸೆ ಕ್ರಿಸ್ಪಿ ಎಂಟು ಬರ್ತಜ್ಜಿ ಹಿಂಗೆ ನಾವು ಕೂಡ ಈ ಕಾವಡಿ ಮಲ್ಪಡವಮ್ಮ ಇದೇ ಬೋದು ಬಾಬು ಮಸ್ತಿ ತುಲೆ ಶೌರ್ಯನ ಅಂತ ಕರ್ತೀನಿ ಇದು ಬೇಗ ಬಸಪ್ ಕೊಡ್ಬೇಕಲ್ಲ ಬಸಪ್ ಮಾಡ್ಕೊಡ್ತೀನಿ ನಾನು ಈಗ ನಾನು ಮಲ್ಲ ವಿಷಯವನ್ನ ಕಾಣೆ ಬೇಗ ಲಕ್ವಿ
ಆಯ್ ಜೆತ್ತೆಡ ಒಂಚೂರು ಕೆಲಸ ಉಂಟಲ್ಲ ಹಾಕೊಂಡು ಆಯನ ಬಗ್ಗೆ ಪನರ ಬಲ್ಲಿಗೆ ಎರೊಂದಿಲ್ಲ ಇದು ಯಾನು ಒಂದು ಲಾಸ್ಟ್ ಅಮ್ಮ ಪಪ್ಪ ಪಪ್ಪನ ಕೂಲೆ ನೆಕ್ಕೆನೆ ಸೇಮ್ ಅಂಚೆನ ದಪ್ಪಣ ನಾನ್ ಸ್ಟಿಕ್ ದ ಐಟ್ ಮಾಡ್ಕೊಳ್ಳಿಲ್ಲ ಐಟ್ ಕ್ರಿಸ್ಪಿ ಲಾಸ್ಟ್ ಮುಂದೆ ಇದು ಕೊಡ್ಸಿ ಪಡ್ತೀನಿ ನೆಟ್ಟೆ ಮಲ್ಪರೆ ಬಂದ್ ಮಾಡ್ತೆ ನೆಟ್ಟೆ ಮಲ್ಪರೆ ಐಟ್ ಮಲ್ಪರೆ ಒಂಜಿ ಕಾಲು ಮೈತು ಬಿಡು ದೆಪ್ಪೊಡ್ಸಿ ನಾನು ಅಂದ್ರೆ ಅವು ಎಪ್ಪಾಡ ದೆಪ್ಪೊಡ್ಸಿ ಕಾಯ ಮುಟ್ಕೊಂಡಾರೆ ಅರೆ ಒಂಜಿ ಅವಣೆ ದೆಪ್ಪೆದು ಬೊಕ್ಕದ ಬೊಕ್ಕದ ಉಂದಾ ಓಕೆ ಒಂಜಿ ಕ್ರಿಸ್ಪಿ ತಿಂಟಿರ್ತೆ ಬೊಕ್ಕದ ಪುರ ಉಂಡು ಎಲ್ಲ ದೋಸೆ ರೆಡಿ ಆತ ಬೆಚ್ಚ ಬೆಚ್ಚ ಉಂಡು ಬೆಚ್ಚ ಬೆಚ್ಚ ಚಾ ತೊಟ್ಟಗು ತಿನ್ಕ ಕೋಡೆ ಯಾನು ಎಟ್ಟಿ ಗೀ ರೋಸ್ಟ್ ಮಲ್ದೆ ಪ್ರಾನ್ ಗೀ ರೋಸ್ಟ್ ರಾತ್ರಿಗೆ ಆಯ್ತಾ ರೆಸಿಪಿ ಯಾನು ಅಪ್ಲೋಡ್ ಅನ್ಪೆ ಬೊಕ್ಕ ಮಸ್ತ್ ಲೈಕ್ ಆತಂಡು ಫಸ್ಟ್ ಟೈಮ್ ಟ್ರೈ ಮಾಡ್ತೀನಿ ನಾನು ಈಸಿ ಉಂಡು ಆಯ್ತಾ ಕೆಲವು ಟ್ರಿಕ್ಸ್ ನಿಗ್ಲಿಗೆ ನಾನು ಪನ್ಪೆ ಇಂಚಿನ ಅಂದು ರಡ್ಡ್ ಏನು ಗೊತ್ತಾಂಡು ಮಲ್ಪುನಾಗ ಸೊ ನಿಗಲೊಟ್ಟಿಗೆ ನಾನು ಶೇರ್ ಮಾಡ್ಪೆ ಇನಿ ಒಂಜಿ ಓನೆ ಬಾಬಾ ಇನಿಜಿ ನಾನು ಎಲ್ಲಿ ಅಪ್ಲೋಡ್ ಅನ್ಪೆ ಎಟ್ಟಿ ಗೀ ರೋಸ್ಟಿದ ರೆಸಿಪಿನ ಇನ್ನೊಂಜಿ ವ್ಲಾಗ್ ಬರ್ರಂಡು ಹೂಕ ಕೆಲವು ಕೆಲಸ ಉಂಡು ಇಲ್ಲದ ಪುರ ಡೀಪ್ ಕ್ಲೀನಿಂಗ್ ಮಲ್ಪುನ ಅಂದಾಜು ಉಂಡಿ ಅನ್ನ ಆಯ್ತಾ ಮಧ್ಯಾಹ್ನ ಎಡಿಟ್ ಮಲ್ಪರೆ ಟೈಮ್ ತಿಕ್ಕೊಳೋದು ಹೂಕ ತಲೆ ಬೊಕ್ಕ ಮೇರುಳ್ಳರತೆ ಕಿನ್ಯ ಮಿಸ್ಟರ್ ಶೆಟ್ಟಿ ಜೂನಿಯರ್ ಮಿಸ್ಟರ್ ಶೆಟ್ಟಿ ಅಲ್ಲೇ ನೋಡು ಜೂನಿಯರ್ ಶೆಟ್ಟಿ ಯಾರು ಕೆಲಸ ಮಾಡ್ತಾರೆ ಬಿಡ್ಪುಚ್ಚಾರೆ ಈಗ ಏ ಬಾಬು ಕೊಡದ ಎಟ್ಟಿ ಕೈಪು ಫ್ರಿಜ್ ಇದೆಯಲ್ಲ ಓ ಆಂದು ಜೋಜಾ ಅಲ್ಲೇ ಒಂದು ಗೀ ರೋಸ್ಟ್ ಕೋಡದ ಎಟ್ಟಿದ ಮಲ್ಲ ಎಟ್ಟಿ ಉಷ್ಣಗೆ ಜಾಸ್ತಿ ಪುರ ತಿಂದ್ರೆ ಬಲ್ಲಿಗೆ ಒಂದು ಗಟ್ಟಿ ಆತನಿತ್ತು ಫ್ರಿಜ್ ಹಿಡ್ದಿತ್ತಿನದು ನೆಟ್ಟು ಗೀ ಪಾಡ್ದೆ ನೀ ಪಾಡ್ದಿನ ತಂಚದವು ಗಟ್ಟಿ ಆತನ ಮಸಾಲ ಪುರ ನೀನು ಕೂಡ ಬೆಚ್ಚ ಮಲ್ಪೆ ಏನಮ್ಮ ಐಟಿಗೆ ಹಾಕು ಜೋಗಿಪ್ಪಾರೆ ಸೊ ನೆತ್ತ ರೆಸಿಪಿ ಬೇಗ ನಾನು ಅಪ್ಲೋಡ್ ಮಲ್ಪೆ ಹಾಯ್ ಹ್ಯೂಮನ್ ಪನ್ಪಿನಾರ್ ಗುಡ್ ಮಾರ್ನಿಂಗ್ ಪನ್ನೊಂದಿಲ್ಲರ್ ಹೆಲೋ ಗುಡ್ ಮಾರ್ನಿಂಗ್ ಒಂದು ಪೂರ ಕ್ಲೀನ್ ಮಲ್ಪೊಡು ದೋಸೆ ಎರಟ ದಿನ ಪೂರ ಬೊಕ್ಕ ಕ್ಲೀನ್ ಮಲ್ಪೊಡು ಪಾಪ ಆಯ್ ಬಂದೆ ಏನು ಅಜ್ಜ ತಂದೆ ಪುಲಿತ ಪೂರ ಮಾಡ್ಬೇಕು ಪೂರ ಒಂದು ಸೀದಾ ಫ್ರಿಜ್ ಬಾಬಾ ಇಲ್ಲ ಬಾಬು ಇಪ್ಪೆ ಆಂದು ಬಾಬಾ ಅನ್ಯಾನ್ ಬರ್ಸಿ ಓಕೆ ಅನ್ಸಂಡ ಬಾಯ್ ಬಾಯ್ ಅಲ್ಲೇ ಗುಲ್ತೊಂದುಲ್ಲೆ ಯಾನು ಬೊಕ್ಕ ನಿಗ್ಲೆ ತಿಕ್ಕುವೆ ಬಾಯ್ ಬೊಕ್ಕ ನಿಗಲ ಇನ್ನಿತ್ತ ದಿನ ಎಡ್ಡೆ ಒಡಂದು ನಾನು ವಿಶ್ ಮಲ್ಪೆ ಎಲ್ಲ ಕ್ರಿಸ್ಮಸ್ ಅತೆ ಸೊ ಅಡ್ವಾನ್ಸ್ಡ್ ಮಾತಾಡಿಲ್ಲ ಹ್ಯಾಪಿ ಕ್ರಿಸ್ಮಸ್ ಎನ್ನ ಫ್ರೆಂಡ್ಸ್ನಾಗ್ಲೆಗ್ ಬೊಕ್ಕ ಏರ್ಪುರ ವ್ಯೂವರ್ಸ್ನಾಗಲು ಉಲ್ಲಾರ ಸೊ ಹ್ಯಾಪಿ ಕ್ರಿಸ್ಮಸ್ ಹ್ಯಾಪಿ ನ್ಯೂ ಇಯರ್ ನಿಗ್ಲೆಗ್ ಎಡ್ಡೆ ಸೆಲೆಬ್ರೇಟ್ ಮಲ್ಪಲೆ ಎಂಜಾಯ್ ಮಲ್ಪಲೆ ಬಾಯ್